ಹಾಯ್ ಮಾತಾಡ್ಲೇನು ಚೊಲ್ಲಾರು ಯಾನು ಹುಷಾರಿಲ್ಲ ಬಕ್ಕ ಚಾ ಪರಿಯಾರೆ ತಿಂಡಿದಾದೆ ಇನ್ನು ಇಂಕ ನೀರು ದೋಸೆ ಬಕ್ಕ ಒಂದೆಪ್ಪ ಮುರಾಣಿ ಪಣಿದುತ್ತೇರು ಯಾನು ಈರನ್ನು ತುಯ್ಯ ಈರಿನ ಅಂಗಡಿಗೆ ಬರ್ತದೆ ಅಂದು ಅಣ್ಣ ಎಂಕ್ ಗೊತ್ತಾಪು ಜೀರು ಎಂಚಿನಂದು ನಿಕುಲೆ ಪಾತೆರೋಡು ಪಾತೆರಡೆ ಪಾತೆರುವೆ ಮಕ್ಕ ಏರು ಬತ್ತಂಡಲ್ಲ ಎಂಕದಲ್ಲ ಗೊತ್ತಾಪು ಜೊತೆ ತೆಲಿಪುವಾರೆ ಎಲ್ಲ ತೆಲಿಪೆ ಅಂಡ ಏರು ಎಂಚಿನಂದು ಗೊತ್ತಾಪು ಎಂಕ್ ಪಾತೆರ್ಲೆ ಬೊಕ್ಕ ಇಷ್ಟಾಪನೆ ನನ್ನ ವೀಡಿಯೋ ಎಂಚಾಪನು ಇನ್ನು ಯಾನು ದುಂಬು ಹೋಮಲ್ಕೆ ಪನ್ನೊಂದು ಇತ್ತ ಬೆಳುವಾಯಿಸು ಅಂತ ಪನ್ಪೇರು ದುಮ್ಮು ಮಧ್ಯಾಹ್ನ 2 ಗಂಟೆ ಹಿಡ್ದಿತ್ತಲು ಅಂಡ ಇತ್ತ ಕಾಂಡ ಹಿಡ್ದೆ ಶುರು ಹಾಕೊಂಡು ಅಂಚ ಸಂತದ ಒಂಚೂರು ಪಾಡ್ಗೆ ಅಂದು ವೀಡಿಯೋ ಎನ್ನ ವೀಡಿಯೋ ತೂಯಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಮೊಕ್ಕ ಮಾತೆರ್ಲ ಇಷ್ಟ ಮಲ್ಪಲೆ ಅಂಚೆನ್ ಲೈಕ್ ಮಲ್ಪಲೆ ಅಂಚಿನ ಪಾತ್ರ ಅಂಚಿನ ಪೂರ ಪಾತ್ರ ವೇಸ್ಟ್ ಮ್ಯಾಟ್ ಅಂಗಡಿ ತಿಕ್ಕುನೊಂದು ಒಂದು ವೀಡಿಯೋ ಪಾಡ್ನಾತೆ ಮನೆ ಪಂದಿಕೊಳ್ಳನೆಕ್ ಗೋರಫ್ನೆಕ್ ಅಪ್ನೆಕ್ ಪಾತರ್ವಾರ ಇಂದ ವೀಡಿಯೋ ತುಯ್ಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರಾಕ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಲಿಂಕ್ ಶೇರ್ ಮಲ್ಪಲೆ ಬೊಕ್ಕ ಲೈಕ್ ಕೊರ್ಪಿನ ಮದ ಕೊಡ್ಚಿ
ಅಂಚಂಡ ಯಾನ್ ಎಲ್ಲ ಎಡ್ಡೆ ವಿಡಿಯೋಡು ಬರ್ಪೆ ಎಲ್ಲ ತಿಕ್ಕಗ ನೇರ್ನ ಕತೆ ನಿಖಲ್ನ ಜೊತೆ ಬಾಯ್.